Hi, hello friends, welcome to my channel. So, ಇನ್ನಿತ ವಿಡಿಯೋ ಡೈಲಿ ವ್ಲಾಗ್ ಬಂತಂದುಲ್ಲೆ ಮಸ್ತ್ ಜನಕ್ಕೆ ಏನಂದುಲ್ಲಾರ ಡೈಲಿ ವ್ಲಾಗ್ ಬಂತಲೆ ಪಂಡದ ತುಳು ಟು ಸೊ ಅಂಚದಿನಿ ಡೈಲಿ ವ್ಲಾಗ್ ಬಂತಂದುಲ್ಲೆ ಇಂಥ ವಿಡಿಯೋ ಫುಲ್ ತೂಲೆ ಆ್ಯಂಡ್ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಲೆ ಸ್ಟಾರ್ಟ್ ಮನ್ಪುಗೆ ಇನ್ನಿತ ವ್ಲಾಗ್. ನಮ್ಮಲ್ಲಿ ಮಾರ್ನಿಂಗ್ ರೂಟೀನ್ ಸ್ಟಾರ್ಟಪ್ ಕ್ಲೀನಿಂಗ್ ಇರುತ್ತೆ. ಸೊ ಬಲ್ಪ್ಗೆತ್ತೆ ಕ್ಲೀನಿಂಗ್ ಕೆಲಸ ಅವನುಂಡು ಅಡಿತೊಂದುಲ್ಲೆ ಇಂದು ಬತ್ತದ ಫಸ್ಟ್ ಕೆಲಸ ಬಲ್ಪುದ ನಾಷ್ಟ ಆಯ್ನೆಡ್ ಬಕ್ಕದ. ಮಾರ್ಕೆಟಿಡ್ ದಿನಕ್ಕೊಂದು ಐಟಮ್ ಬರೋದುಂಡು ಇಲ್ಲಾಗ ಬೋಡಾನ ಐಟಮ್ ದ ಐತೆ ಕ್ಲೀನಿಂಗ್ ಇಡುತ್ತೆ ನೆಲ ಒರೆಸ್ನೆಕ್ಲ ಒಂದೊಂಜಿ ಪೊಸತ್ತು ಐಟಮ್ ಎಂಕ್ಲೆನ್ಲಡೆ ಬರ್ತದಂದು ಮಸ್ತ್ ಈಸಿ ಆಪುಂಡು ಒರೆಸ್ಸೆರೆ ಮಾತ ಮಸ್ತ್ ಕಂಫರ್ಟೇಬಲ್ ಆದ ಉಂಡುಲ. ನೀರ್ಲ ಅತ್ತೆ ಮಸ್ತ್ ಕಮ್ಮಿ ಖರ್ಚಾಪುಂಡು ನೆಕ್ ನೆಲ ಒರೆಸರೆ ಆಲ್ಮೋಸ್ಟ್ ಒಂಜಿ ಬಕೆಟ್ ನೀರು ಜಾಸ್ತಿ ಬೋಡಾಪುಂಡು. ಬಟ್ ನೆಕ್ ಮಸ್ತ್ ನೀರು ಕಮ್ಮಿ ಸ್ಪಾಂಜ್ ಇಪ್ಪುನಡ್ದಾದು ಒಂಚೂರು ನೀರು ಇತ್ತಲ್ಲ ಬೇಗ ಹೋಯ್ತುಂಡು. ಕ್ಲೀನಿಂಗ್ ಕೆಲಸ ಮುಗಿನೆಡ್ಬೇಕು ನಮ್ಮ ಮಧ್ಯಾಹ್ನದ ಅಡಿಗೆದ ಸ್ಟಾರ್ಟ್ ಆಪುಂಡು. ಒಂದು ಇತ್ತು ಸದ್ಯಗೆ ಬೊಲ್ಪುದ ಪುಂಡಿ ತಾರಾಯಿ ಪಾಡ್ದು ಪುಂಡಿ ಮಲ್ತಿತ್ತ ಆಯ್ತು. ಮಧ್ಯಾಹ್ನಕ್ಕೆ ಬೀನ್ಸ್ ಉಂಡು ಟೊಮ್ಯಾಟೊಲ ಬೀನ್ಸ್ಲ ಅಂಚ ಆಯ್ತು ಒಂಜಿ ಕಚ್ಪ ಅವನುಂಡು. ಇನ್ನೀತೆ ಟೈಮ್ ಒಂಜಿ ಒರ್ಮರೆ ಆಪುನ ಆಯ್ತು ಎಂಕ್ನ ಕಜಪು ಬೇಗ ಆತಂದು ಅಕ್ಕ ಎಲ್ಲ ಯಾಲ ರಡ್ಜೆಲ್ಲ ಇಪ್ಪುನೆಡ್ದಾದು ಎಂಕ್ನ ಕೆಲಸ ಮಾತ್ರ ಬೇಗ ಬೇಗ ಆಪುಂಡು. ಒಂಜಿ ಸೈಡ್ ಕಜ್ಪ ಆವೊಂದುಂಡು ನನೊಂಜಿ ಸೈಡ್ ನೀರೆಡ್ಡೆ ಕಾಯ್ದುಂಡು ಅಂಚ ಅದು ತರಿ ಪಾಡೊಂದುಲ್ಲೆ ನಮ ಯೂಸ್ ಮನ್ಪುನೆ ಉರ್ಪೆಲರಿ. ಅಡಿಗೆದ ಕೆಲಸ ಮತ್ತು ಆಯ್ನೆಡ್ ಬೊಕ್ಕ ಲಾಸ್ಟ್ ಕುಂಟಾರ್ದು ನಾವು ಅಂಚತೆನ ಕುಂಟು ಮಿಷನ್ ಪಾಡ್ದಿತ್ತೆ ಇತ್ತೆ ಸ್ಪಿನ್ನಿಗೆ ಪಾಡೊಂದುಲ್ಲೆ ಕುಂಟಾರ್ದು ನಂಜಿ ಕೆಲಸ ಅಂಡ ಮಾತ ಕೆಲಸ ಆಯ್ಲೆಕ್ಕನೆ. ಈ ಶೀಟ್ದ ಬೆಚ್ಚಗೆ ಎಂಚ ಕುಂಟು ಉಣ್ಗುಂಡು ಒಂದಿಚ್ಚಿ ಇತ್ತ ಗಂಟೆ ಪತ್ತಾಂಡು ಒಂಜಿ ಮಧ್ಯಾಹ್ನ 12 ಗಂಟೆ ಅನಗ ಕುಂಟು ಉಣ್ಗುದ್ಲ ಆಪುಂಡು.
10 ಗಂಟೆ ಆಂಡಿತ್ತೆ ನಮ್ಮ ಟೀ ಬ್ರೇಕ್. ಜೋಕ್ಲೆಗ್ ಬಡಾವು ಪಂಡದು ಬಿಸ್ಕೆಟ್ ಕೊರೊಂದಿಲ್ಲ. ಬಿಸ್ಕೆಟ್ ಪಂಡ ಮಸ್ತ್ ಇಷ್ಟ ಜೋಕ್ಲೆಗ್ ಅನ್ಸುತ್ತೆ. ಇಲ್ಲದ ಮೇಲೆ ಮತ್ತು ಅಂಗಡಿಗೆ ಬರ್ತದೆ. ನಾನು ಅಂಗನವಾಡಿಗೆ ಪೋಯರುಂಡು. ಸೊ ಅಂಗನವಾಡಿಡ್ ಜೋಕ್ಲೆಗ್ ಮತ್ತು ಅರಿ ಬುಕ್ಕ ಬೇಳೆ ಅಂಚಿನ ಮತ್ತು ಕೊರ್ಪೇರು. ಸೊ ಆಯ್ನ ಕಲೆಕ್ಟ್ ಮನ್ಪೇರುಂಡು. ಸೊ ನಿಕ್ಲೆಲ್ ನಾಡೆಲ್ಲ ತಂದು ಪೋಪೆ. ಆ್ಯಂಡ್ ನಿಕ್ಲ ತೂಲೆ 3 ವರ್ಷದ ಜೋಕ್ಲೆಗ್ ಅಂಗನವಾಡಿ ಹಿಡಿದು ಆತ ಮತ್ತು ಐಟಮ್. ಆ್ಯಂಡ್ ಒಂದು ನಮ್ಮ ಅಂಗನವಾಡಿ, ನಮ್ಮ ಊರ್ದ ಅಂಗನವಾಡಿ. ಆ್ಯಂಡ್ ಪ್ರತಿ ತಿಂಗೊಲ್ಲ ಆಗಲ ನಮ್ಮ ವಾಟ್ಸಪ್ಡ್ ಮೆಸೇಜ್ ಪಾಡ್ವೇರು ನಿಕ್ಲಿನ ಜೋಕಲ್ನ ಐಟಮ್ಸ್ ಬರ್ತದೆ ಅನ್ಕೊಂಡದು. ಫುಡ್ ಬತ್ತು ಇಡ ಬತ್ತು ನಮ್ಮ ಕಲೆಕ್ಟ್ ಮಲ್ತನ ಅಂಡ್ ಫಸ್ಟಿಗೆ ನಮಕ್ ರಡ್ಡು ಹಚ್ಚಿದಾತ ಬೆಲ್ಲ ತಿಕ್ಕದುಂಡು. ಆ್ಯಂಡ್ ತೋಚ್ಪಾಂದುಲ್ಲೆ ಮಸ್ತ್ ಎಡ್ಡೆ ಉಂಡು ಆಯ್ತಾ. ಕ್ವಾಲಿಟಿ ಮಾತ್ರ ಎಂಕಲ್ ಯೂಸ್ ಮನ್ಪ. ಆ್ಯಂಡ್ ನೆಕ್ಸ್ಟ್ ಒಂದು ಬತ್ತು ಕುಡು ಒಂಜಿ ಅರ್ಧ ಕಿಲೋ ಉಂಡು ಅಂತ ತೋಜುಂಡು. ಐಟ್ ಅರ್ಧ ಕಿಲೋ ಉಂಡು. ಆಯ್ತು ಬೊಕ್ಕ ಪದೆಂಜಿ ಕುಡು ಪದೆಂಜಿ ಬೊಕ್ಕೊಂದು ನೆಲಕಡ್ಲೆ ಜೋಕ್ಲೆಗ್ ಮಸ್ತ್ ಎಡ್ಡೆಗೆ. ಆಂಡ ನಮ್ಮ ಜೋಕುಲು ತಿನ್ನೋಡೆ ಏನು ಕೊರ್ಂಡಲ್ಲ ಅಂಚೆ ನೆಲಕಡ್ಲೆ. ಆಯ್ತು ಬೊಕ್ಕ ಅರಿ ತಿಕ್ಕೊಂಡು ಒಂಜಿ 2 ಕಿಲೋದ ಅರಿ ಒಂದು ಉರ್ಪೇಲ್ ಅರಿ ಬೊಳಂತತ್ತು ಉರ್ಪೇಲು. ಬೊಕ್ಕ ಕೆತ್ತಿ ಉಂಡು ಒಂಜಿ 6-7 ಎಣ್ಮ ಕೆತ್ತಿ ಕೊಡ್ತೇರೆ ತಿಕ್ಕೊಂಡು ಪ್ರತಿ ತಿಂಗಳು. ಆಯ್ತೊಟ್ಟಿಗೆ ಒಂದು ಪುಷ್ಟಿ ಪಂಡದ ಒಂಜಿ ಫುಡ್ ತಿಕ್ಕೊಂಡತ್ತೆ. ನನ್ನ ಜೋಕ್ಲೆ ಮಣ್ಣಿದ ಲೆಕ್ಕ ಮಲ್ತ್ ಕೊರಲೆ ಅವು 2 ಪ್ಯಾಕೆಟ್ ತಿಕ್ಕೊಂಡು ಪಂಡ ಇಲ್ಲ 2 ಜೋಕುಲು ಇಪ್ಪು ನೆಡ್ದಾದು. ಆಯ್ತಾ ಬೊಕ್ಕ ಬೇತೆ ಪುಷ್ಟಿ ಒಂದು ಅವೇ 6 ತಿಂಗಳಿಂದ 3 ವರ್ಷದ ಮಕ್ಕಳಿಗೆ ಎಂದು ಬರುತ್ತೇನೆ ಐಟೆ. ನಿಕ್ಲ ಅಂಗನವಾಡಿ ಇಡ್ಲದ ಮಾತ ತಿಕ್ಕೊಂಡು ನೆಂಕ ತೆರಿಪ್ಪಲೆ. ಸೊ ಎಂಕಲ ಅಂಗನವಾಡಿ ಈತ ಐಟಮ್ಸ್ ತಿಕ್ಕೊಂಡು ಪ್ರತಿ ತಿಂಗಳು 3 ವರ್ಷ ಮೇಲ್ಪಟ್ಟ ಮಕ್ಕಳಿಗೆ 3 ವರ್ಷ ಆತನ ಈಗ ಅಮೃತಗೆ. ಸೊ ಅಂಚ ಆಯ್ಗೆ ತಿಕ್ಕುನೆ ಎನ್ನ ಮಗಲ ಇಲ್ಲ ನಾನು ಅಲ್ಲೇ ತಿಕ್ಕೊಡತ್ತೆ. ಆ್ಯಂಡ್ ಒಂದು ಬತ್ತದು ಬೇಳೆ ಈತ ಐಟಮ್ ತಿಕ್ಕೊಂಡು ಅಂಗನವಾಡಿ ಪೇಡ್ದ ಪೊಡಿಲ ತಿಕ್ಕೊಂಡು ಪೇಡ್ದ ಪೊಡಿ ಬುಕ್ಕ ಸಕ್ಕರೆ ಆ್ಯಂಡ್ ಅವು ಈ ಸತಿ ಇಜ್ಜಾಂಡ್. ಸೊ ನೆಕ್ಸ್ಟ್ ಬರ್ಪುಂಡು ಈಗ ಪಂಡ 33 ದಿನ ಕೊರ್ಪುನೆ ಅಂಚದ ನಾನು ಪೇಡ್ದ ಪೊಡಿಲ ಕೊಂಚ ಸಕ್ಕರೆ ಎಲ್ಲ ಬಾಕಿ. ಜೊತೆ ವಿಡಿಯೋ ನಿಕ್ಲೆ ಮಾತ್ರ ಇಷ್ಟ ಆಗ್ತದೆ ಎನ್ನಿದೆ ಇಷ್ಟ ಆದಿತ್ತ ನಿಕ್ಲ ಫ್ರೆಂಡ್ಸ್ ಫ್ಯಾಮಿಲಿಗೆ ಮತ್ತೆ ನಾ ವಿಡಿಯೋನ ಶೇರ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ಅಂತ ಏನಂದ್ರೆ ಅಂಚನೆ ಯಾನಿಕ್ಲೆ ತಿಕ್ಕುವೆ ನನಂಜಿ ವಿಡಿಯೋದಟ್ಟಿಗೆ ಅಡೆ ಮುಟ್ಟ. ಬೈ ಬೈ, ಟೇಕ್ ಕೇರ್.